ನಮಸ್ತೆ ಮಾತಂಚಿಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನೆಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಶ್ರೀ ಗುರುಭ್ಯೋ ನಮಃ. ಇನಿತ ದಿನ ಬಾಬನ ದಿನ ಅಂಚೆನೆ ಲಾಸ್ಟ್ ವೀಕ್ ಎನ್ನಿಕ್ಲೆ ಬಂದಿತ್ತೇನು ಮ್ಯಾನಿಫೆಸ್ಟೇಷನ್ ಎನ್ನ ನನ್ನ ಎವ್ರಿ ಥರ್ಸ್ಡೇ ಬರ್ಕೊಂಡು ಪಣ್ಣದು ಗುರುವಾರನೇ ಬರ್ಕೊಂಡು ಪಣ್ಣದು. ಓಕೆ, ಸೊ ಮಸ್ತ್ ಜನ ಒಂಜೊಂಜಿ ರಿಕ್ವೆಸ್ಟ್ ಪಾಡ್ದಾರೆ ಕಮೆಂಟ್ಸ್. ಸೊ ಯಾನ್ ಎಲ್ಲಿ ಜಾಸ್ತಿ ಯಾನ್ ಹೆಲ್ತ್ ರಿಲೇಟೆಡ್ ಕೊರ್ಪ್ಯಾನ್ ಮ್ಯಾನಿಫೆಸ್ಟೇಷನ್ ದಾವಡು ಅತನಾಂಡ ಸ್ವಿಚ್ ವರ್ಡ್ಸ್ ಆವಡು ಬಕ್ಕ ನೆತ್ತ ಬಗ್ಗೆ ಕಂಪ್ಲೀಟ್ ಅದು ತೆರಿಯೋಡಾಂಡ ಹೆಚ್ಚಿನ ಕ್ಲಿಗೆ ಯಾನ್ ಇತ್ತೆ ಒಂಜಿ ಒಂದು ವರ್ಕ್ಶಾಪ್ ಓಪನ್ ಮಾಡ್ದೇನು ಮ್ಯಾನಿಫೆಸ್ಟೇಷನ್ ಕಂಪ್ಲೀಟ್ ಅದು ಯಾನ್ ಐತ ಟೆಕ್ನಿಕ್ಸ್ ಬಂದು ಕೊರ್ಪ್ಯಾನು ತೂಲೆ ಮುಲ್ಪ ಯಾನ ನಂಬರ್ ಪಡ್ವೇನು ಮುಲ್ಪ ಬತ್ತು ಕಾಂಟ್ಯಾಕ್ಟ್ ಅವಲಿ. ಚಾರ್ಜಸ್ ಮಾತ್ರ ಇನ್ಕ್ಲೂಡ್ ಆದು ನಾವ್ದಲ್ಲ ಫ್ರೀ ಉಪ್ಪುಜಿ. ಪಬ್ಲಿಕ್ ಅದು ಕೊಪ್ಪಿನಂಚಿನ ಯೂಟ್ಯೂಬ್ ಕೊಪ್ಪಿನಂಚಿನ ಅವು ಮಾತ್ರ ಫ್ರೀ ಉಪ್ಪುನು. ಬೊಕ್ಕ ರಡ್ಡನೆ ಪಣ ಯಾನ್ ಜಾಸ್ತಿ ಹೆಲ್ತ್ ನನ್ನೇ ರಿಲೇಟೆಡ್ ಕೊರ್ಪೇನು. ಬೊಕ್ಕ ನಿಕ್ ನಾ ಲೈಫ್ ಹಿಡಿತಿನ ಬ್ಲಾಕೇಜಸ್ ಕೆಲದಕ್ಲಿಗೆ ಜಾಬ್ ಪಾಪ ಎಷ್ಟೋ ಜನ ಪೊಂಜುಕುಲ ಅವಡ ಅಂಜುಕುಲ ಅವಡ ಕಲ್ತದ ಇಲ್ಲಡೆ ಉಪ್ಪಿರು ಅಕ್ಲ ಒಂಜಿ ಟ್ರೈ ಮಂತೊಂದು ಉಪ್ಪಿರು ಆನ ಒಂಜಿ ಅಕ್ಲೆಗ್ ಒಂಜಿ ಬ್ಲಾಕೇಜಸ್ ಬರ್ಪುನು ಡಿಲೇ ಆಪುನು ಇಂಟರ್ವ್ಯೂ ಪಾಪ ಪೋಪಿರು ಕೊರ್ಪಿರು ಬರ್ಪಿರು ಆನ ರೆಸ್ಪಾನ್ಸ್ ಉಪ್ಪುಜಿ ಅಂಚಿನಕ್ಲ ಬ್ಲಾಕೇಜ್ ರಿಮೂವ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡೊಂಡು. ಬೊಕ್ಕ ಅಂಚೆನೆ ಒಂಜಿ ಪ್ರಪೋಸಲ್ ಬರಂದಿನ ಅಕ್ಲೆಗ್ ಪ್ರಪೋಸಲ್ ಬರ್ಪುಲಕ ಎಷ್ಟೋ ಜನ ಒಂಜಿ ಲಾಸ್ಟ್ ಇಯರ್ ಆರೊಂಜಿ ದೆತೊಂದಿನಿ ನನ್ನ ಒಂಜಿ ಕ್ಲೈಂಟ್ 25 ಒಂದು ಒಂಜಿ ಆದೊಂಜಿ ಇನ್ಸಿಡೆಂಟ್ ಒಂಜಿ ನಾಲ್ ತಿಂಗಳಾಂಡ ಅಂದವು ಅರ್ನಾಲ್ ಒಂಜಿ ಮೆಗ್ಗೆನ ಒಂಜಿ ಅದ್ಭುತ ಇಂಕ್ ರಿಸಲ್ಟ್ ಕೊರ್ದಿತ್ತೀರ ಆ ಒಂಜಿ ಕ್ಲೈಂಟ್ ಮೆಗ್ಗೆಗೆ ಒಂಜಿ ಪ್ರಪೋಸಲ್ ಬರೋಂದಿಜ್ಜನ್ಗೆ 36 ಏಜ್ ಆದಿತ್ತಂಗೆ. ಸೊ ಅರೆಗೆ ಒಂಜಿ ಎಡ್ಡೆ ಒಂಜಿ ಪ್ರಪೋಸಲ್ ಬರ್ತದಿತ್ತೆ ಮದ್ಮೆಗ್ ರೆಡಿ ಆದ್ ಉಲ್ಲೇರು ಅಂಚೆ ಎಷ್ಟೋ ಜನಕ್ಕೆ ಒಂಜಿ ಪ್ರಾಯಾಂಡಲ ಪ್ರಪೋಸಲ್ ಬರ್ಪುಜಿಂದು ಪನ್ಪಿರು ಅಂಚಿನಕ್ಲೆ ಪ್ರಪೋಸಲ್ ಬರ್ಪುಲಕ ಬೊಕ್ಕ ಒಂಜಿ ಕಣ್ಣನಿ ಬಳಿದಿನಕ್ಲ ಕಟಿಪಿಟಿ ಅದು ಡಿವೋರ್ಸ್ ಮುಟ್ಟ ಪೋಪುಂಡು. ಲಾಸ್ಟ್ ವೀಕ್ ಒಂಜಿ ನಾನು ಪಂದಿತ್ತೆ ಎನ್ನೊಂಜಿ ಕಣ್ಣನಿ ಡಿವೋರ್ಸ್ ಕೊರ್ರೆಂದು ಪೋಪಿನ ಒಂದು ಅವು ಒಂಜಿ ಪಿರದೆ ಎತ್ತಿರ್ಪಣದ ಅವು ಮಸ್ತ್ ಸಮಾಧಾನ ನಿಂಕ್ ಒಂಜಿ ಕಲ್ಪಾಯಿನ ಒಂಜಿ ವಿದ್ಯೆಗೆ ಒಂಜಿ ರಿಸಲ್ಟ್ ಬಂದಗೊಂಡತ ಐತಾತ್ ಸಂತೃಪ್ತಿ ಓಲ ಇಜ್ಜಿಗೆ ಎಂಕೊಂಜಿ ಎನ್ನೊಂಜಿ ಕಣ್ಣನಿ ಡಿವೋರ್ಸ್ ಅಪ್ಲೈ ಮನ್ಪೆರೆ ಪೋತಿರ್ಪಣದು ಅವು ಅಪ್ಲೈ ಮನ್ಪೆರೆ ಪೋತಿನ ಜನತ ಮನ ಪರಿವರ್ತನೆ ಎಂಚಾಪುಣಂದು ಪನ್ನಗ ಆರೊಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡ್ದೆ ತೊಂದಿತ್ತೀರು ಪಣ್ಣ ಪ್ರತಿ ಒಂಜಿ ವಿಷಯಗಳು ಉಂಡತ ಅದ್ಭುತವಾಯಿನಂಚಿನ ಪವಾಡ ಆಪುಂಡು. ನಾನು ಐಕೋಸ್ಕರನೇ ಪಂದಿತ್ತೀನಿ ನಾನು ಪವಾಡದ ಇನಿ ಒಂಜಿ 2-3 ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಲ ಪತ್ತೊಂದು ಬೈದೆ. ಫಸ್ಟ್ ಫೀಡ್ಬ್ಯಾಕ್ ಲ ಪನ್ಪೇನು 3 ಜನತ ಒಂಜಿ ಫೀಡ್ಬ್ಯಾಕ್ ಪನ್ಪೇನು ಐಡ್ದಕ್ಕೆ ನೀನು ಒಂಜಿ 777 ಟೆಕ್ನಿಕ್ ಪಂದ್ ಕೊರೊಂದುಲ್ಲೆ ಮಸ್ತ್ ಹೆಲ್ಪ್ ಅವ ನಿಕ್ಲೆ ಮಾತೆರೆಗ್ಲ. ಅಂಚೆನೆ ಒಂಜಿ ಸ್ಕಿನ್ ಅಲರ್ಜಿ ಉಪ್ಪುನಗ ಮಸ್ತ್ ಜನಕ್ ತೂಲೆ ಮೂಲ್ಯಾನ ಮೂಲ ಪಾಡ್ವೇನು ರ್ಯಾಶಸ್ ಆಪುನು ಬೊಕ್ಕ ಎನ್ನೊಂಜಿ ಎಂಕ್ ಐಕೋಸ್ಕರ ಲ್ಯಾಪ್ಟಾಪ್ ಬರ್ತದೆ ಎಂಗ್ ನೆನಪು ಶಕ್ತಿ ಭಯಂಕರ ಉಂಡು ಕಮ್ಮಿ ಉಂಡು ಐಕೋಸ್ಕರ. ಸೊ ಎನ್ನ ಮಗಕ್ಕೊಂಜಿ ವೈಟ್ ಪ್ಯಾಚಸ್ ಆದಿತ್ತು ಕೆಕ್ಕಿಲ್ದಲ್ಪ ಕುರಸ ಸುಬ್ಬ ಅಂದ ಪನ್ಪಿರೈಕ್ ಮಸ್ತ್ ಒಂಥರ ಗಲೇಜಿ ತೋಜನಿತ್ತಿನ ಮಲ್ಲ ಮಗನ ಅವು ಎಂಚೆಂಚೆ ಮಂತನಲ್ಲ ಮರ್ದಗಂತನಲ್ಲ ಅವು ಗುಣ ಹೊಂದಿಜ್ಜಂಡು ಓನ್ಲಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡುಡು ಆ ನಂಬರ್ಸ್ ಪಾಡ್ದು ಆತ ಅದ್ಭುತ ಆಯ್ನ ರಿಸಲ್ಟ್ ಬೈದಿನ ಆಯ್ನ ಕುಚ್ಚಿದೆಪ್ಪುನಗ ನೆಟ್ಟೆ ಪಿರೋಡು ಫುಲ್ ರೌಂಡ್ ನಿಕ್ಲೆ ಗೊತ್ತು ಕುರೆಸೊಬ್ಬ ಎಂಚಪ್ಪುನ ಮಸ್ತ್ ಗಲೇಜ್ ತೋಜುನು ರೌಂಡ್ ಅದು ಒಂಥರ ರಿಂಗ್ ವರ್ಮ್ಸ್ ಲಕ್ಕ ಇತ್ತೇನು ಕುರೆಸೊಬ್ಬ ಆ ಟೈಪ್ ಅವು ಎನ್ನ ಹೀಲಿಂಗ್ ಕೊಡುಡು ಅದ್ಭುತ ರಿಸಲ್ಟ್ ಬೈದಿನ ಅವೇ ಟೈಪ್ ಎನ್ನ ಎಲ್ಯ ಮಗಕ್ ಮೀನ ರಾಶಿ ಪಂಡ ಮೀನಡು ಜಲಡು ಉಪ್ಪು ನಂಚಿನ ಒಂಜಿ ರಾಶಿ ಆ ರಾಶಿದಕ್ಲೆ ಹೆಚ್ಚಿನಕ್ಲು ಅಂದತ್ತ ನಿಂಗೆ ಕಮೆಂಟ್ ಬಾಕ್ಸ್ ಇರ್ಪಲ್ನೆ ಮೀನ ರಾಶಿದಕ್ಲೆ ಜಾಸ್ತಿ ಅಲರ್ಜೀಸ್ ಉಪ್ಪುನು ರನ್ನಿಂಗ್ ನೋಸ್ ಮುಂಕುಡು ಸುರಳ ಜತೊಂದೆಪ್ಪುನು ಎತೇ ಮಲ್ಲಾವಡು ಅಕ್ಲ ಮುಂಕುಡು ಜತೊಂದೆಪ್ಪುನು ಬೊಕ ತೆಮ್ಮ ಸ್ನೀಸಿಂಗ್ ಅಸ್ಚಿಂಗ್ ಮಂತೊಂದು ಉಪ್ಪಿರು ಅಕ್ಲೆ ಎಲರ್ಜಿ ಜಾಸ್ತಿ ಡಸ್ಟ್ ಎಲರ್ಜಿ ಪುರ ಈವನ್ ಎನ್ನ ಎಲ್ಯ ಮಗಕ್ಲು ಮಸ್ತ್ ಆಯ್ನ ಏಪತ್ತೊಂದಲ್ಲ ಕೈಟ್ ಖರ್ಚಿಪ್ ದಪ್ಪೆರಿಜ್ಜಿ ಅಂಚಿನವಳು ಎನ್ನೊಂಜಿ ಹೀಲಿಂಗ್ ಕೊಡೋಡು ಕಂಟ್ರೋಲ್ ಬರ್ಪಿನ ಪಂಡ ನಿಜವಾಗ್ಲೂ ಅವು ಅದ್ಭುತನೇ ಬೇಗನ್ ಪನ್ನಗ ಇಡೀ ದಿನ ಆಯ್ನ ಪುನಗ ಎಂಕೆ ಒಂದು ಹಾಕೊಂಡು ಬಕ್ಕ ಇಡೀ ದಿನ ಇಲ್ಲದಲ್ಲ ಐಡುಕುಲೊಂದು ನಿಕುಲು ತೂವೊಂದಿ ಪರ ರಜೆ ಪುನ ಇಲ್ಲದಲ್ಲ ಐಡೆ ಲ್ಯಾಪ್ಟಾಪ್ ಈ ರೂಮ್ ಹುಡುಕುಲು ಉಂಡತ ಕಾಂಡೆಡ್ ಬಯ್ಯ ಮುಟ್ಟ ಮೂಲೆ ಈ ರೂಮ್ ಹುಡುಕುಲೊಂದು ಗೊಬ್ಬೊಂದು ಪುನು ಬಕ್ಕ ಜೀವಲ ಒಂಥರ ಬುದ್ಮಟ ಆತನ ಬ್ಯಾಗ್ ಪಂಡ ಪಿದೆ ನಮ್ಮ ಜನರೇಷನ್ ಪುರ ಎಂಗ್ಳು ಶಾಲೆ ಹಿಡಿದು ಬತ್ತಿ ಬೇಟಿಗೆ ಪಿದೆ ಬ್ಯಾಗ್ ದಕ್ಕದ ಪಿದೆ ಗೊಬ್ಬರ ಪೋಂದಿತ್ತ ಇತ್ತದ ಜನರೇಷನ್ ಅಂಚತ್ತು ಇತ್ತದ ಜನರೇಷನ್ ಇತ್ತ ಎನ್ನ ಜೋಕುಲು ಪಣ್ಣದ ಎತ್ತು ಆಲ್ಮೋಸ್ಟ್ ಮಾತ ಕಡೆ ಲಿಂಚಿನಿ ಒಂಜಿ ರೂಮುದಲ್ಲ ಕುತ್ತ ಕೊಲ್ಲುಂಡ ಪಿದೇಡ ಅಡಿಮೆಲಂಡಲ್ಲ ಈ ಜೋಕ್ಲೆ ಗೊತ್ತುಪ್ಪುಜಿ ಮೊಕುಲು ಲ್ಯಾಪ್ಟಾಪ್ ಮೊಬೈಲ್ ಪುರ ಗೊಬ್ಬೊಂದುಪ್ಪಿರು ಅಂಚ ಆಯ್ನ ಬಾಡಿ ಹೆವಿ ಆದಿತ್ತು ಸ್ವೆಟ್ ಅವಡ್ಗೆ ಡಾಕ್ಟರ್ ಪಂಡೇರು ಇಂದೆ ಕೊಂಜಿ ಒನ್ ಟೈಮ್ ಎಂಕ್ಲಿಗೆ ಮರ್ದು ಕೊರಲಿ ಬಕ್ಕ ಅಕ್ಲು ಬಾಡಿ ಸ್ವೆಟ್ ಅವಡು ಅಂಚೆ ಪುರ ಪಂಡೇರು ಆಯ್ಕೆ ಮರ್ದು ಮಂತೊಂದು ಇತ್ತನು ಐಡ್ದಕ್ಕ ಹೀಲಿಂಗ್ ಕೊಡುಡು ರಿಸಲ್ಟ್ ಬೈದಿನ ಪಂಡ ನಿಜವಾಗ್ಲ ಗ್ರೇಟ್ ಪಂಡ ಆತ ಪವರ್ ಉಂಡು ಅನ್ ಪನ್ಪಿನಿ. ಓಕೆ, ಸೊ ಮಸ್ತ್ ಜನಕ್ ಸ್ಕಿನ್ ದ ರ್ಯಾಶಸ್ ಎಲರ್ಜೀಸ್ ಪುರ ಪುಡತ ಐಕೊಂಜಿ ಅನ್ನ ಸ್ವಿಚ್ ವರ್ಡ್ ಲೈನ್ ಪತ್ತೊಂದು ಬೈದೇನ ಅಂಚೆನೆ ಇತ್ತು ಒಂಜಿ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಪಡುತ್ತಾ ಅವಲ ದ್ಯಾಗ್ ಪಾಡೋನೊಂದಲ ಅನ್ ಪನ್ಪೇನು ಎಷ್ಟೋ ಜನ ಕ್ರಾಸ್ ಕ್ವಶನ್ ಮಸ್ತ್ ಉಪ್ಪುನು ಹೊಸತ್ ಜಾಯ್ನ್ ಆಯ್ನ ಅಕ್ಲಿಗ್ ಮೇಡಮ್ ಐಟು ರಿಸಲ್ಟ್ ಬರ್ಪುಂಡ ಮೇಡಮ್ ಅವು ಬರುವ ಅತ್ ಏತ್ ಜನಕ್ ಬೈದನು ಎಂಕ್ ತಿಕ್ಕುವ ಇಂಚ ಪುರ ಕ್ವಶನ್ ಮಾರ್ಕ್ ಬರ್ಪಿನಕ್ಲಿಗ್ 1 ವರ್ಷ 2 ವರ್ಷ 3 ವರ್ಷ ಪೋನಲ್ಲ ಖಂಡಿತ ರಿಸಲ್ಟ್ ಬರ್ಪುಜಿ
ಫಸ್ಟ್ ಆಫ್ ಆಲ್ ಮ್ಯಾನಿಫೆಸ್ಟೇಷನ್ ಪಂಡ ದಾದ ಐತ ವಿಷಯ ದಾದ ಯೂನಿವರ್ಸ್ ಪಂಡ ಏರು ಏಂಜಲ್ ನಂಬರ್ಸ್ ಪಂಡ ದಾದ ಬಟರ್ಫ್ಲೈಸ್ ಪಂಡ ದಾದ ಉನ್ನೆನ ಪೂರ ನೆತ್ತ ಬಗ್ಗೆ ಲಾ ಆಫ್ ಅಟ್ರಾಕ್ಷನ್ ಬಗ್ಗೆ ನಾಲೆಜ್ ಇತ್ತು ನಾನು 100% ರಿಸಲ್ಟ್ ಬರ್ಪುನು ನೆಟ್ ಮೇನ್ ಮ್ಯಾನಿಫೆಸ್ಟೇಷನ್ ಪಂಡ ಎನ್ನೊಂಜಿ ಕ್ಲೈಂಟ್ ಲಾಸ್ಟ್ ಟೈಮ್ ಇಂಚೋಗ ದೇತೊಂದಿತ್ತೀರ ಆರ್ಲ ಪಂಡೇರು ಯಾನ್ ನೆಟ್ ಒಂಜಿ ಶ್ರದ್ಧೆ ತಾಳ್ಮೆ ಒಂಜಿ ಕಲ್ತೆ ಅಂದ್ ಪೇಷನ್ಸ್ ಬೋಡು ಮೇನ್ ಪಂಡ ಪೇಷನ್ಸ್ ಕೆಲದಕ್ಲು ಕ್ಲೈಂಟ್ಸ್ ನಕ್ಲು ಒಂಜಿ ವಾರ ಯಾರ ಪುರ್ಸೊತ್ತಿಜ್ಜಿ ಮೇಡಮ್ ಒಂಜಿ ದಿನಾಂಡು ಮೇಡಮ್ 2 ದಿನಾಂಡು ಮೇಡಮ್ 3 ದಿನಾಂಡು ರಿಸಲ್ಟ್ ಬೈಜಿಂದು ನಿಕ್ಲೆಗ್ ಇತ್ತೆ ಪಟ್ ಪಟ್ ಕೆಲವುದ ಎನ್ನ ಎತೋ ಜನ ಕ್ಲೈಂಟ್ ನಕ್ಲಿಗ್ ಒಂಜಿ ಪುತ್ತೂರ್ದ ಒಂಜಿ ಕ್ಲೈಂಟ್ ವಿದಿನ್ 24 hours ರಿಸಲ್ಟ್ ಬೈದಿನಲ್ಲ ಉಂಡು ಓಕೆ ಸೊ ನಿಕ್ಲ ಸಬ್ ಕಾನ್ಶಿಯಸ್ ಮೈಂಡ್ ನಿಕ್ಲು ಹೈ ವೈಬ್ರೇಷನ್ ಕೊಡ್ದು ಪಾಸಿಟಿವ್ ಆದ ಎನ್ನದು ಮಂತ್ನಾಡ ಟಕ್ಕಂದು ವಿದಿನ್ 24 hours ಬರ್ಪುನು ರಿಸಲ್ಟ್ ಕೆಲದಕ್ಲೆ 3 ದಿನ ರಿಸಲ್ಟ್ ಬರ್ಪುನು ಕೆಲದಕ್ಲೆ 5 ದಿನ ರಿಸಲ್ಟ್ ಬರ್ಪುನು ಇಟ್ ಡಿಪೆಂಡ್ಸ್ ಅಪಾನ್ ಯುವರ್ ಸಬ್ ಕಾನ್ಶಿಯಸ್ ಮೈಂಡ್ ಮುಲ್ಪದಾದ ನಿಕುಲು ಒಂದು ಆಲೋಚನೆ ಮಂತದ್ದು ಪಾಸಿಟಿವ್ ಅದೇನು ಅವೇ ಟೈಪ್ ರಿಯಲ್ ಲೈಫ್ ಒಂದು ಪೋಪಿನಿ ಎನ್ನ ಕಾರ್ದನಿ ಉದಾಹರಣೆ ಕೊಡ್ದೆತ್ತೆ ಎಂಕ ಎನ್ನ ಲಕ್ಕಿ ಕಲರ್ ಮೇಷರಾಶಿದ ಕ್ಲೇಕಿ ಕೆಂಪು ಬಂದು ಕೆಂಪು ಆರೆಂಜ್ ಪುರ ಉನ್ಮನ್ಪೊಲಿ ಆಯ್ನತ್ತು ಬ್ಲಾಕ್ ಅವಾಯ್ಡ್ ಮನ್ಪುಡು ಮೇಷರಾಶಿದ ಮುಟ್ಟಿನ ಪತ್ತಿನ ಇಡೀ ನೆಲ ಕಂಕನ ಅದು ಬಿಟ್ಬಿರು ಮೇಷರಾಶಿದ ಕ್ಲೇ ಬ್ಲಾಕ್ ಆಪುಜಿ ಓಕೆ ಅಂಚದು ಎನ್ನ ಲಕ್ಕಿ ಕಲರ್ ಇತ್ತೀನಿ ರೆಡ್ ಕಲರ್ ಯಾನ್ ಪೂರ ಕಡಿಟ್ಟು ನಾಡೊಂದು ಪೋತಿನ ರೆಡ್ ಕಲರ್ ಆಲ ಎನ್ನ ಸಬ್ ಕಾನ್ಶಿಯಸ್ ಮೈಂಡ್ ಅಟ್ರಾಕ್ಟ್ ಮಂತೊಂದಿತ್ತೀನಿ ವೈಟ್ ಕಲರ್ ಓಕೆ ಸೊ ಎಂಕ್ ಯೂನಿವರ್ಸ್ ಕೊರಿನ್ನ ಯಾನ್ ಉಳ್ಳಾಡ್ದಾದ ಆಲೋಚನೆ ಮಂತದೆ ಅವೇನೆ ಕೊರ್ನಿ ಯಾನ್ ವೈಟ್ ಕಲರ್ ದ ಕಾರೇದ ಇತ್ತೀನಿ ಯಾನ್ ಪನ್ಪಿನಿ ಪಂಡ ಒಳ ಮನಸ್ಸುಡು ನಿಕುಲು ದಾದ ಅಟ್ರಾಕ್ಟ್ ಮಂತು ಅವೇನೆ ಕೊರ್ಪುಡು ಇದು ನೆಗೆಟಿವ್ ಆದ ಎನ್ನದು ಮಂತನಾಡ ನಿಕುಲು ಮುಲ್ಪ ಆಲೋಚನೆ ಮಂತನಾಡ ಅವು ನೆಗೆಟಿವ್ ರಿಸಲ್ಟ್ ಎಷ್ಟೋ ಜನ ಕ್ವಶನ್ ಮಾಡೋದು ಮೇಡಮ್ ಬರುವ ಪತ್ತುವ ಪಂಡದು ಕೆಲದಕ್ಲಿಗ್ ನೀರಿನಲ್ಲಿ ಮುಳುಗಿದವನಿಗೆ ಹುಳುಕಡ್ಡಿ ಆಧಾರ ಪನ್ನಕ ಎಂಕ್ಲಿಗೆ ಈರೇ ಯೂನಿವರ್ಸ್ ಪಂಡದು 100% ಟ್ರಸ್ಟ್ ಮಂತದು ನಿಕ್ಲೇನ್ ಸರೆಂಡರ್ ಮಂತದು ಐತ ಬಗ್ಗೆ ಮ್ಯಾನಿಫೆಸ್ಟ್ ಮಂತೊಂದು ಅಫರ್ಮೇಶನ್ ಮಂತೊಂದು ಸ್ವಿಚ್ ವರ್ಡ್ ಚಾಂಟಿಂಗ್ ಮಂತೊಂದು ಇತ್ತು ನನ್ನ ಟಕ್ಕ ವಿದಿನ್ 1 week ರಿಸಲ್ಟ್ ಬರ್ಪು ಎನ್ನ ಎಷ್ಟೋ ಜನ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ಅದ್ಭುತ ಅಲ್ಪ ಎನ್ ಪೋಸ್ಟರ್ ಪಾಡ್ದುಪ್ಪೇನು ಈಗಲೇ ತೂವಲಿ ಇತ್ತೊಂಜಿ ಎಂಕೊಂಜಿ ಕ್ಲೈಂಟ್ ನ ಬತ್ತನು ಅರ್ಬನ್ ಪಿನಿ ಉಂದೆಟ್ಟು ಬರುವ ರಿಸಲ್ಟ್ ಬರುವ ಬೈದುನ ಇಂಚ ಪುರಪಾಡು ಯಾನರಿಗೆ ಪಂಡೇನ ಅರ ಟೀಚರ್ ಅದ್ ವರ್ಕ್ ಮಂತೊಂದುಲ್ಲೇರು ಪುದರ್ ಮೆನ್ಷನ್ ಮನ್ಪುಜೆ ಓಲೆ ಇಂಚಿನ ಪಂಡದು ಆ ಪಂಜ ಐದಕ ಪಾತ್ರ ಎನ್ನಲ ಡೀಟೇಲ್ ಕೇನೊಂದಿತ್ತೀನಿ ನಾನು ಒಂಜೆ ಪನ್ಪಿನಿ ಪ್ರತಿ ವರಿಯಗ್ಲ ಎನ್ನ ಮೂಲು ನಂಬರ್ ಪಾಡ್ದುಪ್ಪೆ ತುಲೆ ನಿಕುಲು ದಯಮಂತದು ಎನ್ನ ಬಗ್ಗೆ ಡೀಟೇಲ್ಸ್ ಅತ್ತ ನಿಕ್ಲೆಗ್ ದಾದ ವಿಷಯಗ ಬೋಡು ನಿಕುಲು ವಾ ವಿಷಯಗ ಕಾಲ್ ಮಲ್ದರ್ ನಿಕ್ಲೆಗ್ ದಾದ ಉಂಡು ಸಮಸ್ಯೆ ಐತ ಬಗ್ಗೆ ಓನ್ಲಿ ಒಂಜಿ 5 ನನ್ನ 10 minutes ಪಾತೆಲೆ ನಿಕುಲು ಈತಿ ತುದ್ದ ಕತೆ ಪಾತರ್ ನಾನ ಪಿರೌಡ್ ಬ್ಯಾಕ್ ಟು ಬ್ಯಾಕ್ ಎಂದು ಕಾಲ್ ಬರೋದು ಎಂಗೇಜ್ ಇಪ್ಪುನು ಸೊ ನಿಕುಲ ಎಲ್ಲೇ ಸೂಕ್ಷ್ಮವಾದ ಪಾತಿರಲಿ ಏನೈಕ್ ಸೊಲ್ಯೂಷನ್ ಖಂಡಿತ ಬದಲ ಕೊಡ್ಪೆ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರವಾದ ಸೊ ಆರ್ಲ ಕ್ವಶನ್ ಮಾರ್ಕ್ ಬಾಡೊಂದುಲ್ಲೇರ ಐಡ್ದಕ್ಕ ಈ ರೋಲ್ ಉಪ್ಪುನು ದಾದಪ್ಪುನು ಎಂಚಿನ ಪುನು ಎಂಚ ಎನ್ನ ಬಗ್ಗೆ ಡೀಟೇಲ್ಸ್ ಕೊಡ್ತಿ ಎನ್ನ ಬಗ್ಗೆ ಕಂಪ್ಲೀಟ್ ಡೀಟೇಲ್ ತೂಡಾಣ ನಿಕುಲು 1 ವರ್ಷದ ಪಿರೋದ ಮ್ಯಾನಿಫೆಸ್ಟೇಷನ್ ಅಂದ್ ಪಾಡ್ದು ತೂಲಿ ಕಂಪ್ಲೀಟ್ ಎನ್ನ ಡೀಟೇಲ್ಸ್ ಒಲ್ಪರ್ದೆ ಅನ್ ಮ್ಯಾನಿಫೆಸ್ಟೇಷನ್ ಜರ್ನಿ ಸ್ಟಾರ್ಟ್ ಮಾಡ್ತೀನಿ ಓಲ್ ಇತ್ತೆ ಒಲ್ಪಗ ಬತ್ತದ ಮುಟ್ಟದೆ ಒಂದೊಂದು ಪೂರ ಎನ್ನ ಸ್ಟೋರಿ ಕಂಪ್ಲೀಟ್ ಆದ ನಿಕ್ಲಿಗೆ ತೂವಲಿ ಅಲ್ಪ ತೂವಲಿ ಒಂದು ಫೋನ್ ಮಂತದ ನಿಕ್ಲ ವಿಷಯ ಬಿಡ್ದು ಎನ್ನನೇ ವಿಷಯಕ್ಕೆ ಏನು ಅನ್ಕೊಳ್ಳೋಣ ಅವು ಆತನಗ ಉಂಡಾಪುಜಿ ನಿಕ್ಲು ಓನ್ಲಿ ನಿಕ್ಲು ಒಂಜಿ 10 ನಿಮಿಷ ನಿಕ್ಲು ಒಂಜಿ ಪ್ರಾಬ್ಲಮ್ ಸೊಲ್ಯೂಷನ್ ಯಾನ್ ಕೊಪ್ಪೇನು ಡೇಟ್ ಆಫ್ ಬರ್ತ್ ರಾಶಿ ನಕ್ಷತ್ರ ಅಕಾರ್ಡಿಂಗ್ ಏನ್ ಕೊರೊಂದಿಲ್ಲ ಅವೇ ಟೈಪ್ ಲಕ್ಕಿ ಸ್ಟೋನ್ ಸಜೆಸ್ಟ್ ಮಂತೊಂದಿಲ್ಲ ತುಲೆ ಎನ್ನಲ ಒಂಜಿ ಮೇಷರಾಶಿ ದಕ್ಲಿಗ್ ಈ ಒಂದು ಪುಷ್ಯರಾಗ ಉಂದು ಹಾಪುಂಡು ಲಕ್ಕಿ ಸ್ಟೋನ್ ಓಕೆ ಎಂಚಿನ ಬ್ಲಾಕೇಜ್ ಇತ್ತು ನನ್ನ ಲೈಫ್ ಪೋಪುಂಡು ಒಂದೇನು ಬೊಳ್ಳಿಡ್ಲ ಕಟ್ಟವಲಿ ಬಂಗಾರ ಕಟ್ಟವಲಿ ನಿಕ್ಲ ನಿಕ್ಲ ಎಲ್ಲದ ಕೈ ತೊಲಲ್ಪ ಬಂಗಾರದ ಅಂಗಡಿ ಇತ್ತು ನಾಂಡ ಅತ ನನ್ನ ಒಂದು ಬೇತೆ ಒಂದು ಒಳ್ಳೆದ ಶಾಪ್ ಇತ್ತು ನಾನು ಒರಿಜಿನಲ್ ಪಾಡ್ಲೆ ಪ್ರತಿ ವರಿಯನ ಡೇಟ್ ಆಫ್ ಬರ್ತ್ ಅಕಾರ್ಡಿಂಗ್ ಲಕ್ಕಿ ಸ್ಟೋನ್ ಸಜೆಸ್ಟ್ ಮನ್ಪೆ ನಿಕ್ಲ ಅಲ್ಪ ಒಲ್ಪಲಪೋದು ಪರ್ಚೇಸ್ ಮನ್ಪೊಲಿ ಓಕೆ ಸೊ ಎನ್ನ ರಾಶಿಗೆ ಒಂದು ಆಪಿನಿ ಸೂಟೇಬಲ್ ಪುಷ್ಯರಾಗದ ಓಕೆ ಅಂಚ ಬಕ್ಕ ದಾದ ಗೊತ್ತುನಾ ಅವೇ ಕ್ವಶನ್ ಮಾರ್ಕ್ ಪಾಡ್ರಲ್ಲಿ ಮ್ಯಾನಿಫೆಸ್ಟೇಷನ್ ಪನಿ ಮಕ್ಕೊಂಡಕ ಐಟ್ ಇಂಟೆನ್ಷನ್ ಸೆಟ್ ಮನ್ಪಿರನು ವಾ ವಿಷಯಗ ನಿಕುಲ್ ಕುಲ್ದಾರ ಫಸ್ಟ್ ಒಂಜಿ ಗೋಲ್ ಯಾನ್ ಸಜೆಸ್ಟ್ ಮನ್ಪುನು ಒಂಜಿ ಗೋಲ್ ಮಾತ್ರ ನಿಕುಲ್ ಒಂಜಿ ಮುಲ್ಪ ದಿವೊನ್ನೆ 10 ದಿವನ ಒಂಜಿ ಗೋಲ್ ಮಾತ್ರ ಅವು ಒಂಜಿ ಫುಲ್ಫಿಲ್ ಆಯ್ನೆ ಅಲ್ಪನೆ ಸ್ಟಿಕ್ ಆದುಪ್ಲೆ ಅಂತ ಪನ್ಪಿನಿ ನಾನು ಓಕೆ ಇಂಟೆನ್ಷನ್ ಸೆಟ್ ಮನ್ಪುಲೆ ಐಡ್ದಕ್ಕ ಮೆಡಿಟೇಷನ್ ಫಸ್ಟ್ ಕುಲ್ಲರಪ್ಪುನು ಫಸ್ಟ್ ದ ಮೆಥಡ್ ಮೆಡಿಟೇಷನ್ ಕುಲ್ಲರಪ್ಪುಡು ಮೆಡಿಟೇಷನ್ ದಯ ಕುಲ್ಲಾನು ಪನ್ನಕ ಮೈಂಡ್ ಡಿಸ್ಟರ್ಬ್ ಉಪ್ಪೆರಲ್ಲಿ ಮೈಂಡ್ ಕಾಮ್ ಅದುಪ್ಪುಡು ನಿಕುಲ ಆನೆ ನಿಕುನ ಮೂಡುಡು ಕೋಪದ ಮೂಡುಡು ಪೂರ ಇತ್ತು ನನ್ನ ಆನಿ ಡ್ರಾಪ್ ಮನ್ಪುಲೆ ಆನಿ ಕುಲ್ಲೊಚ್ಚಿ ದಯಗದ ಮನ ನಿಕುಲು ಏತ ಆಲೋಚನೆ ಅಂತನಲ್ಲ ವೇಸ್ಟ್ ಆನಿ ಒಂಜಿ ವೇಳೆ ಬಿಲ್ಪುನ ಮೂಡಿಡಿತ್ತು ನನ್ನ ಆನಿದ ಡ್ರಾಪ್ ಮನ್ಪುಲೆ ಎದುರು ಪೋಸ್ಟ್ ಮನ್ಪುಲೆ ಮೆಡಿಟೇಷನ್ ಕುಲ್ಲೋಡು ಪೀಸ್ ಆಫ್ ಮೈಂಡ್ ಉಪ್ಪುಡು ಡಿಸ್ಟ್ರಾಕ್ಟ್ ಆರಬಲ್ಲಿ ಡಿಸ್ಟರ್ಬೆನ್ಸ್ ಮೈಂಡ್ ಉಪ್ಪರಲ್ಲಿ ಓನ್ಲಿ ಪೀಸ್ ಆಫ್ ಮೈಂಡ್ ಇಡು ಕುಲ್ಲೋಡು ಓಕೆ ಐಡ್ದಕ್ಕ ಇಂಟೆನ್ಷನ್ ಸೆಟ್ ಮಾಡ್ಕೊಡು ದಾದ ಇಂಟೆನ್ಷನ್ ಆ ವಿಷಯ ನಿಕುಲ್ ಕುಲ್ದಾರ ಆ ಒಂದು ಇಂಟೆನ್ಷನ್ ಸೆಟ್ ಮಾಡ್ಬೋದು ಫಾರ್ ಎಕ್ಸಾಂಪಲ್ ಜಾಬ್
ಜಾಬ್ ನಿಕುಲು ದಾದ ಜಾಬ್ ಆಫರ್ ಲೆಟರ್ ಬತ್ತಿಲಕ, ಇಂಟರ್ವ್ಯೂ ಸಕ್ಸಸ್ ಆಯ್ಲಕ, ಜಾಬ್ ಜಾಯಿನ್ ಆಯ್ಲಕ, ಅಟ್ಮಾಸ್ಫಿಯರ್ ವಾತಾವರಣ ಐಡ್ದಕ ಸ್ಯಾಲ್ರಿ ನಿಕಲ್ನ ಅಕೌಂಟ್ ಕ್ರೆಡಿಟ್ ಆಯ್ಲಕ ಈತೇನು ಯೂಶುವಲೈಸ್ ಮನ್ ಪೆರಪುನು ಐಡ್ದಕ ಒಂದು ಮೆಡಿಟೇಷನ್ ಆಯ್ಬಕ ಯಾನ್ ಕೊಪ್ಪಿನ ಸ್ವಿಚ್ ವರ್ಡ್ ಚಾಂಟ್ ಮಂತ್ ನಾನು ರಡ್ಡು ಟೈಮ್ ಲ ಮನ್ಪೊಲಿ, ಮಾರ್ನಿಂಗ್ ಲ ಮನ್ಪೊಲಿ, ನೈಟ್ ಲ ಮನ್ಪೊಲಿ. ಓಕೆ 2 times ಮಂತ್ ನಾನು ನಿಕುಲು ಏತ್ ಸಲ ಬಾಯ್ಡ್ ಚಾಂಟಿಂಗ್ ಮನ್ಪೊರ ಅವೇ ಟೈಪ್ ನಿಕ್ಲೆಗ್ ರಿಸಲ್ಟ್ ಬರೋದು ಕೊಪ್ಪುನು. ಸ್ವಿಚ್ ವರ್ಡ್ಸ್ ಬಣ್ಣದಾದ ಸ್ವಿಚ್ ವರ್ಡ್ಸ್ ಬಣ್ಣ ಪದಗಳ ಜೋಡಣೆ ಐಟ್ ನಮ್ಮ ಅಫರ್ಮೇಷನ್ ಪಣ್ಣ ಪಾಸ್ಟ್ ಟೆನ್ಸ್ ದೆನ್ ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಬರೆಯರೆಪ್ಪುನು ಅಂಚೆನೆ ಚಾಂಟಿಂಗ್ ಮನ್ಪಿರೆಪ್ಪುನು ಅವೇ ಟೈಪ್ ಟಕ್ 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 ಅಂದು ರಿಸಲ್ಟ್ ಬರೋದು ಪೋಪುನು. ಎಷ್ಟೋ ಜನ ಒಂಜಿ ಕ್ಲೈಂಟ್ಸ್ ನಕ್ಲ ಫೀಡ್ಬ್ಯಾಕ್ ಲೆನ್ನ ಯೂಟ್ಯೂಬ್ ದ ಕಮ್ಯುನಿಟಿ ಪೋಸ್ಟ್ ಪಾಡ್ದೆ ಅವೇ ಟೈಪ್ ಒಂಜಿ ಈ ವಾರದ ಒಂಜಿ 3 ಜನಕ್ಕೆ ಒಂಜಿ ಫೀಡ್ಬ್ಯಾಕ್ ಅನ್ನು ಕೊರ್ಪೇನ ಐದಕ್ಕೊಂಜಿ ನಿಕ್ಲೆಗ್ ಒಂಜಿ ಸ್ವಿಚ್ ವರ್ಡ್ ಕೊರ್ಪೇನ. ದಾಯಕದ ಬನಗ ಜಾಸ್ತಿ ಅನ್ನು ಹೆಲ್ತ್ ರಿಲೇಟೆಡ್ ಕೊರ್ಪೆ. ದಾಯಕದ ಬನಗ ಹೆಲ್ತ್ ಇಸ್ ವೆಲ್ತ್ ಗೆ ಆರೋಗ್ಯವೇ ಭಾಗ್ಯ ಎಷ್ಟೋ ಜನಕ್ಕೆ ಒಂದು ಹೆಲ್ಪ್ ಅವು. ದಾಯಕದ ಬನಗ ಹೈಯೆಸ್ಟ್ ಜನ ಹೆಲ್ತ್ ದನೇ ಬಗ್ಗೆ ಕೇನೊಂದನಗ ಏನೊಂಜಿ ಆ ಒಂಜಿ ಕ್ಲೈಂಟ್ ಇನ್ಶೂರೆನ್ಸ್ ಫೀಲ್ಡ್ ಉಳ್ಳೇರು ಒಂಜಿ ಎಡ್ಡೆ ಒಂಜಿ ಪೋಸ್ಟ್ ಉಳ್ಳೇರು ತೂಲೆ ಮೂಲೆ ಅನ್ ಸ್ಕ್ರೀನ್ ಶಾಟ್ ಲ ಪಾಡುವೆನ ಅರೆಗ್ ಒಂಜಿ ಬ್ಯಾಕ್ ಟು ಬ್ಯಾಕ್ ರಿಸಲ್ಟ್ ಬರೋದು ಅಂಚನೆ ಒಂಜಿ ರೆಫರೆನ್ಸ್ ಹೆಂಗ್ ಮಸ್ತ್ ಜನನ ಎಂಕ್ ರೆಫರೆನ್ಸ್ ಲ ಕೊಡ್ತಿರಾರು ಅಂಚ ಅರ್ನ ಒಂಜಿ ಡೆವಲಪ್ಮೆಂಟ್ ಮ್ಯಾನೇಜರ್ ಅದು ವರ್ಕ್ ಮಂತೊಂದುಲ್ಲೇರು ಒಂಜಿ ಇನ್ಶೂರೆನ್ಸ್ ಕಂಪನಿಡ್ ಪುದರ ಪೂರ ಮೆನ್ಷನ್ ಇಜ್ಜಿ. ಓಕೆ ಸೊ ಅಂಚ ಐಡ್ದ ಕಾರಣ ಒಂಜಿ ಕಣ್ಣನಿಗೆ ಒಂಜಿ ಜಾಬ್ ಒಂಜಿ ಇಂಚ ರೀಸೆಂಟ್ಲಿ ಒಂಜಿ ಕೇಂದಿತ್ತೇರು ಸ್ವಿಚ್ ಬೋರ್ಡ್ ಇಲ್ಲಿ ಕೊಡು. ಸೊ ಅರ್ನ ಕಣ್ಣನಿಗೆ ಜಾಬ್ ಲಾಂಡ್ ಬಕ ಆರು ಇನ್ಶೂರೆನ್ಸ್ ಫೀಲ್ಡ್ ಸೇರಿ ಬಕ ಒಂಜಿ ಧರ್ಮಗ ನಿಕ್ಲೆಗ್ ಕಂಪನಿ ವಾ ಕಂಪನಿನ ಸ್ಯಾಲ್ರಿ ಕೊಪ್ಪುಜಿ ಅಲ್ಪ ಒಂಜಿ ಪೋಯ್ ಬಕ ಪೊಗ್ಗಿ ಬಕ ಅಕಲ ಸ್ಯಾಲ್ರಿ ಕೊರಿ ಬಕ ನಿಕುಲ್ ಒಂಜಿ ಟಾರ್ಗೆಟ್ ಅಕಲ್ನ ರೀಚ್ ಮನ್ಪೊಡು ಬಿಸ್ನೆಸ್ ಕಂತ ಕೊರೋಡು ಕಂಪನಿ ಧರ್ಮಗು ಕುಲ್ಲದು ವಾ ಕಂಪನಿಲ ಒಂದು ಕೊಪ್ಪುಜಿ ಇನ್ಶೂರೆನ್ಸ್ ಫೀಲ್ಡ್. ಸೊ ಅರೆಗ್ ಒಂಜಿ ಕ್ಲೈಂಟ್ ಬರ್ಪುಲಕ ಬಿಸ್ನೆಸ್ ಸಕ್ಸಸ್ ಆಪುಲಕಲ ಎಂಡ್ ಒಂಜಿ ಬ್ಯಾಕ್ ಟು ಬ್ಯಾಕ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದು ಎಡ್ಡೆ ಒಂಜಿ ಪೊಸಿಷನ್ ಉಳ್ಳೇರು ಟಚ್ ವರ್ಡ್ ನನ್ನಲಾತ್ ಮಿತ್ ಬರಡು ನನ್ನಲಾತ್ ಒಂಜಿ ಎಂಕೊಂಜಿ ಎಡ್ಡೆ ರೀತಿದ ಒಂಜಿ ಬ್ಲೆಸ್ಸಿಂಗ್ ಮಲ್ದೇರು ಅರ್ನ ಕಣ್ಣನಿಗ ಅರೆಗ್ ಪೂರ ಎಡ್ಡೆ ಗ್ರೋತ್ ಆತಿರಿಗೆ ಪಣ್ಣದು. ಸೊ ನನ್ನಲಾತ್ ಎಡ್ಡೆ ಅಲೆ ಪಣ್ಣದು ಎನ್ನಲ ಒಂಜಿ ಇರೆಗ್ ಖಂಡಿತವಾಗ್ಲ ಬ್ಲೆಸ್ಸಿಂಗ್ ಒಪ್ಪುನು. ಒಂದು ಫಸ್ಟ್ ದ ಫೀಡ್ಬ್ಯಾಕ್. ಸೆಕೆಂಡ್ ದ ಒಂದು ದಾದ ಗೊತ್ತನ ಆ ಒಂಜಿ ಕ್ಲೈಂಟ್ ಎನ್ನ ಆರ ಒಂಜಿ ಜಾಸ್ತಿ ಕಮೆಂಟ್ ಲ ಪಾಡುವೆರು ಪುದರ್ ಮೆನ್ಷನ್ ಅನ್ಪುಜಿ ಆರ ಅಂದ್ ಆರ್ ಬತ್ತೆಡನ ಓಕೆ ಅಲ್ಪ ಒಂಜಿ ಕಮೆಂಟ್ ಪಾಡಡು ವಿದೇವ್ ಉಡುಪುನ ಎನ್ನರ ಈ ಕ್ಲೈಂಟ್ ಅರ್ನ ಒಂಜಿ ಗೋಲ್ಡ್ 2 lakh ದ ಗೋಲ್ಡ್ ಗುಡ್ಪಾಯರಗೆ ಪಣದ ಎಂಡ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆ ತೊಂದಿತ್ತಿರು ಆಂಡ ಒಂಜಿ ಅತ್ಯಾಶ್ಚರ್ಯ ಪಣನಕ 10 ಲಕ್ಷದ ಒಂಜಿ ಗೋಲ್ಡ್ ಒಂದು ಗುಡ್ಪಾದ ಕಂತಿರು ಒಂದು ಮಿರಾಕಲ್ ತುಲೆ ಮೂಲು ಫೀಡ್ಬ್ಯಾಕ್ ಪಾಡುವೆನು. ಓಕೆ ಐಡ್ದಕ ಕುಡು ಒಂಜಿ ಮೂಜಿನೇ ಕ್ಲೈಂಟ್ ಫೋಬಿಯಾ ಪಣ್ಣದ ಪೋಡಿಗೆ ಕೆಲದಕ್ಲಿಗೆ ಒಂಜಿ ಮಿತ್ತಿ ಎತ್ತರದ ವಸ್ತುಡು ಎತ್ತರದ ಮಿತ್ತು ಪೋದು ತಿರ್ತು ತೂನಗ ಒಂಜಿ ಪೋಡಿಗೆ ಹಾಪುಂಡು ಕೆಲದಕ್ಲಿಗೆ ನೀರ್ ತೂನಗ ಪೋಡಿಗೆ ಹಾಪುಂಡು ಕೆಲದಕ್ಲಿಗೆ ಒಂಜಿ ತೂತುನ ಪೋಡಿಗೆ ಹಾಪುಂಡು ಕೆಲದಕ್ಲಿಗೆ ಒಂಜಿ ಕಾರ್ ಡ್ರೈವಿಂಗ್ ಮಂತೊಂದುಪ್ಪೇರು ರೋಡ್ ತೂನಗ ಅಯ್ಯೋ ಎಂಕ್ಲೆ ಆಕ್ಸಿಡೆಂಟ್ ಆಪುಂಡು ಅಂಚ ಪುರ ಪೋಡಿಗೆ ಹಾಪುಂಡು. ಸೊ ಆರೆಗ್ ಒಂಜಿ ಫೋಬಿಯಾ ಇತ್ತನು ಪೋಡಿಗೆ ಒಂಜಿತ್ತನು ಕಾರ್ ಡ್ರೈವಿಂಗ್ ಮಂತ ರೋಡ್ ಕನೆಯರೆ. ಸೊ ಅರ್ನಲ್ ಒಂಜಿ ಪೋಡಿಗೆನು ನಿವಾರಣೆ ಮಂತ್ ಕೊರಿಗೆ ಕೊಯ್ತ ಮುಖಾಂತರ ಪಣ್ಣ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರ. ಓಕೆ ಸೊ ಇಂಚ ಪುರ ಅದ್ಭುತ ರಿಸಲ್ಟ್ ಬರೋದು ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಮುಖಾಂತರ. ಯಾನ್ ಕೊಪ್ಪಿನ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅಕಲ್ನ ಡೇಟ್ ಆಫ್ ಬರ್ತ್ ರಾಶಿ ನಕ್ಷತ್ರ ರೆಕಾರ್ಡಿಂಗ್ ಕೊರೊಂದುಲ್ಲೆ ಅಂಚಿನಕ್ಲೆ ಒಂಜಿ ಲಕ್ಕಿ ಸ್ಟೋನ್ ಸಜೆಸ್ಟ್ ಮಂತೊಂದುಲ್ಲೆ. ಓಕೆ ಎಷ್ಟೋ ಜನ ಕೋಪಾದ್ ಬ್ಲಾಕ್ ಆದ್ ಅವು ಹೆಂಡ್ ಮುಟ್ಟ ಆದಿತ್ತಿನಲ್ಲ ರೀಯೂನಿಯನ್ ಮನ್ಪಾದೆ ಟೆಲಿಪ್ಯಾಥಿಕ್ ಮೆಸೇಜ್ ಲ ಕೊರ್ಪದೆ ಅಂಚದ ಎಡ್ಡೆ ರಿಸಲ್ಟ್ ಬೈದಿನಿ ನಿಕ್ಲೊಂಜಿ ಯೂಟ್ಯೂಬ್ ದ ಕಮ್ಯುನಿಟಿ ಪೋಸ್ಟ್ ಅಂಚಿನ ನೀನು 777 ದ ಟೆಕ್ನಿಕ್ ಪಂದ್ ಕೊರೊಂದುಲ್ಲೆ. 777 ಟೆಕ್ನಿಕ್ ಪಂಡದಾದ 777 ಟೆಕ್ನಿಕ್ ಪಂಡ ನಿಕ್ಲೊಂಜಿ ಸಪ್ತ ಸ್ವರ ಸಪ್ತನಾದ 7 ಸಪ್ತಪದಿ ಎಂದು ಪನ್ಪಿರತ 7 ಹೆಜ್ಜೆ ದೀನ ಪಂಡ ಆ ಒಂಜಿ 7 ಪಂಡ ಎಂಚಿನ 7 ಪಂಡ ವಿಕ್ಟರಿ ಜಯ ಸಕ್ಸಸ್ ಪಂಡದು ಅವೇ ಟೈಪ್ 777 ಒಂಜಿ ಟೆಕ್ನಿಕ್ ಉಂಡು ಆಯ್ತು ನಿಕ್ಲಿ 100% ಟ್ರಸ್ಟ್ ಇದು ಮಂತ್ ಖಂಡಿತವಾಗ್ಲ ರಿಸಲ್ಟ್ ಬರ್ಪುಂಡು. ಉಂದೆನ ಏತು ದಿನ ಮನ್ಪೊಡು ಪನ್ನಗ 7 ದಿನ ಓನ್ಲಿ 7 days. ಓಕೆ ಇತ್ತೆ ಎಂಚಿನ ಮನ್ಪುಂಡು ಪನ್ನಗ ನಿಕ್ಲೆಗೊಂಜಿ ವಿಶ್ ನಿಕ್ಲೆಗೊಂಜಿ ಜಾಬ್ ಎಕ್ಸ್ಪೆಕ್ಟ್ ಮನ್ಪುಂಡು ಹೈ ಸ್ಯಾಲ್ರಿದ ನನಗೆ ಒಂದು ನನ್ನ ಕನಸಿನ ಒಂದು ಜಾಬ್ ಸಿಕ್ಕಿದೆ ಉದ್ಯೋಗ ದೊರಕಿದೆ ಏತ್ ಸಲ ಬರೆಯರೆ ದಿನಟಿ 7 ಸಲ ಕಾಂಡೆ 7 ಸಲ ಸೇಮ್ ಅವೇ ಒಂಜಿ ಅಫರ್ಮೇಷನ್ ನೈಟ್ ಇಲ್ಲ 7 ಸಲ ಬರೆಯರೆ. ಓಕೆ ಪ್ರೆಸೆನೆನ್ಸ್ ಮಂತದೆ ಬರಿಪಿನಿ ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆನೆನ್ಸ್ ನನಗೆ ನನ್ನ ಕನಸಿನ ಉದ್ಯೋಗ ದೊರಕಿದೆ ಪಣದು ಕಾಂಡೆ 7 times ನೈಟ್ 7 times ಏತ್ ದಿನ ಓನ್ಲಿ 7 days ವಿತ್ ಇಂಟೆನ್ಷನ್ ವಿತ್ ಟ್ರಸ್ಟ್ ಎಡ್ಡೆ ಒಂಜಿ ಪಾಸಿಟಿವ್ ಮೈಂಡ್ ಮಂತದ ಎಂತ ನಾನು ಟಕ್ಕ ವಿದಿನ್ 7 days ದ ಉಲೈಡ್ ನಿಕ್ಲೆ ರಿಸಲ್ಟ್ ಬರ್ಪುಂಡು ಅಂದ ಅತ್ತ ತುಲೆ. ಓಕೆ ಅಂಚ ಬಕ್ಕೊಂಜಿ ನೀ ಒಂಜಿ ಅಲರ್ಜೀಸ್ ಒಂಜಿ ಅನ್ನೋ ಒಂಜಿ ಸ್ವಿಚ್ ವರ್ಡ್ ಕೊರೊಂದುಲ್ಲೆ ಎಂಚಿನಲ್ಲ ಸ್ಕಿನ್ ರಿಲೇಟೆಡ್ ದಾದಾಂಡಲ ಒಂಜಿ ಅಲರ್ಜಿ ಇತ್ತನಾಂಡ ದಾದಾಂಡಲ ಒಂಜಿ ಅವು ಮಸ್ತ್ ಮರ್ದ್ ಮಂತದ ನಿಕುಲು ಸೋತು ಸುಣ್ಣಾದ್ ಪೋತಾರ ಅಂಚಿನಕ್ಲು ಒಂಜಿ ಈ ಒಂಜಿ ತುಲೆ ಮುಲ್ಪ ಸ್ಕ್ರೀನ್ ಇಡ್ಲ ಪಾಡು ಈ ಒಂಜಿ ಸ್ವಿಚ್ ವರ್ಡ್
ಯೂಸ್ ಮನ್ಪುಲೆ ಒಂದು ಏತ್ ಸಲ ಪಂಡ 48 ಟೈಮ್ಸ್ ಕಾಂಡಲ 48 ಟೈಮ್ಸ್ ಚಾಂಟ್ ಮನ್ಪುಲೆ ಅವೇ ಟೈಪ್ ರಾತ್ರಿಗಳ 48 ಟೈಮ್ಸ್ ಚಾಂಟ್ ಮನ್ಪೊಲಿ ವಿತ್ ಪಾಸಿಟಿವ್ ಥಾಟ್ಸ್ ಕೊಡ್ದು ಮನ್ಪುಲೆ ಅವದಾದ ಸ್ವಿಚ್ ವರ್ಡ್ ಪಂಡ ಕ್ರಾಬ್ ಆಪಲ್ ಓಕೆ ಒಂದೇನು 48 ಟೈಮ್ಸ್ ಕಾಂಡೆ 48 ಟೈಮ್ಸ್ ನೈಟ್ ಮನ್ಪುಲೆ ತೂಲೆ ನಿಕ್ಲೆಗೆ ಚೇಂಜಸ್ ಗೊತ್ತಾವ ಕೆಲದಕ್ಕಲ ಮೋನೆಡ್ ಮಸ್ತ್ ಉಂದುಪ್ಪುಂಡು ಒಂಥರ ಎಲರ್ಜೀಸ್ ಉಪ್ಪುಂಡು ಪಿಂಪಲ್ಸ್ ದ ಕಲೆ ಅದುಪ್ಪು ಮಸ್ತ್ ಒಂಥರ ಒಂದೇ ತಲಕನೆ ಐಕ್ ಪೂರ ಮಸ್ತ್ ಯೂಸ್ ಆಪುಂಡು ಬಕ್ಕ ಒಂಥರ ಒಂದು ಕಿರ್ಮಿನ ಇಚ್ಚಿಂಗ್ ಅವು ಪೂರ ಎಲರ್ಜಿ ಪುನತ ಅವು ಪೂರ ಇಟ್ಟು ಕ್ಲಿಯರ್ ಆಪುಂಡು ಓಕೆ ಸೊ ಐಡ್ ದ ಕೈ ಕೊಂಚ ಹೀಲಿಂಗ್ ಕೊಡಲ ಕೊರ್ಪೆನು ಒಂದು ಲೆಫ್ಟ್ ಪಾರ್ಟ್ ದ ಬಾಡಿ ಒಲ್ಪಲ ಬಾಡಲಿ ಒಟ್ಟಾಸಿ ಎಡ ಸೈಡ್ ಡ್ಯಾವಡು ಮುಲ್ಪಲ ಹಾಪುನು ಅದನ್ನ ನನ್ನ ನೆಟಲ್ ಹಾಪುನು ರಿಸ್ಟ್ ದಲ್ಪಲ ಹಾಪುನು ಎನ್ನ ಮುರಣಿ ನಿಕ್ಲು ತೂನಿಪ್ಪರು ಎನ್ನ ಮುರಣಿ ದೊಂಜಿಂದೆಟ್ಟು ನೆಟೆ ಬುಡ ಬರೆದಿತ್ತೆ ಬಕ್ಕ ರೆಕಾರ್ಡ್ ಬುಡ ಆಯ್ ಬಕ್ಕ ಫ್ಲಾಶ್ ಅನ್ನು ದೇವರ ಎನ್ನ ನೆಟೆಲ್ಲ ಇತ್ತು ನತ್ತ ಬಣ್ಣದು ಎನ್ ಜಾಸ್ತಿ ತೊಡೆಟೆ ಪಾಡು ನಾನು ಬಕ್ಕ ಹೊರದ ಎನ್ನ ನೆನಪಿನ ಶಕ್ತಿ ಮಸ್ತ್ ಕಮ್ಮಿ ಅಪ್ಪಗ ನೆಟೆ ಬುರ ನಿಕ್ಲೆ ತೂಗೊಂದಿಪ್ಪರು ರೀಲ್ಸ್ ಬುರ ಬಪ್ಪು ನಂಚ ಸೊ ಒಂದೇನು ಲೆಫ್ಟ್ ಪಾರ್ಟ್ ತೊಡೆಟ್ಲ ಪಾಡೋಲಿ ಓಕೆ ಪಣ್ಣ ಒಂಜೊಂಜಿ ಸಮಸ್ಯೆಗೆ ಒಂಜೊಂಜಿ ಹೀಲಿಂಗ್ ಕೊಡಪುನದ ಪೂರ ಲೈನ್ ಡೆ ಬರೆಯರ ಪುಜತ ಅಂಚ ಯಾನೊಂಜಿ ಬೆಸ್ಟ್ ಪ್ಲೇಸ್ ಪಂಡ ತೊಡೆ ಅಲ್ಪೊಂಜಿ ಪಾಡ್ಲೆ 13145553 ಒಂದು ಎಲರ್ಜೀಸ್ ಹೆಲ್ಪ್ ಆಪುಂಡು ನಿಕ್ಲ ಸ್ಕಿನ್ ರ್ಯಾಶಸ್ ಉಪ್ಪುಂಡು ವೈಟ್ ಪ್ಯಾಚಸ್ ಉಪ್ಪುಂಡು ಒಂದಕ್ಕೆ ಸ್ಕಿನ್ ರಿಲೇಟೆಡ್ ಈ ಒಂಜಿ ಹೀಲಿಂಗ್ ಕೋಡ್ ಯೂಸ್ ಮನ್ಪುಲೆ ವಾನ್ ಒಂದೆಟ್ ಕಲ್ಲಡ್ ಪಂಡ ಬ್ಲೂ ಇಂಕ್ ಪೆನ್ ಓಕೆ ಮೀದಾನ ಗೊರಸದ ಪಣ್ಣ ಕೂಡ ಪಾಡ್ಲೆ 24 hours ನಿಕ್ಲ ಮೀಟ್ ಎಪ್ಪುಡು ಮಸ್ತ್ ಮಿರಾಕಲ್ ಟೈಪ್ ವರ್ಕ್ ಆಪುಂಡು ಅಂಚೆನೆ ಬಕ್ಕೊಂಜಿ ಉಂಡತ ನಿಕ್ಲೆಗ್ ಕ್ರಿಸ್ಟಲ್ ರೋಸ್ ವಾಟ್ಸ್ ಒಂಜಿ ಸ್ಟೋನ್ ತಿಕ್ಕುಂಡು ಓಕೆ ಸೊ ಮಸ್ತ್ ಜನಕ್ಕೊಂಜಿ ಇಡೀ ಬೆರಿಟಿ ಪೂರ ಬೂರ್ದುಪ್ಪುಂಡು ಅಕ್ಲೆಗ್ ಮೀನ ಕೊಡತ ಆ ನೀರ್ಗ್ಲ ಪಾಡ್ದುಂಡತ ಒಂತೆ ಪೊರ್ತು ನೀರ್ ಗ್ಲಾಸ್ ದ ಒಂಜಿ ಸ್ಟೋನ್ ದೀದು ಅದಕ್ಕೆ ಆ ನೀರು ನೋಡತ ನಿಕ್ಲ ಮೀಪುನ ನೀರಿಗೆ ಪಾಡ್ದು ಮೀನ ಐಟ್ಲ ಎಲರ್ಜೀಸ್ ಕಮ್ಮಿ ಆಪುಂಡು ಬಕ ಒಂಜಿ ಅವಿನ ಪತ್ತದಲ ಸ್ಟೋನ್ ಉಂಡತ 15 ನಿಮಿಷ ಪತ್ತದಲ ಉಂದ್ ಮನ್ಪೊಲಿ ಬಕ ಯಾನ್ ಕೋರ್ನ ಸ್ವಿಚ್ ವರ್ಡ್ನ ಚಾಂಟ್ ಮನ್ಪೊಲಿ ಮಸ್ತ್ ಕ್ರಿಟಿಕಲ್ ಸ್ಕಿನ್ ಎಲರ್ಜಿ ದಕ್ಲು ಅವೇನ್ ಮನ್ಪೊಲಿ ಕ್ರಿಸ್ಟಲ್ ರೋಸ್ ಕ್ವಾರ್ಟ್ಸ್ ನಿಕ್ಲೆ ಬೋಡಿತು ನನ್ನ ಎಂಗ್ ಆರ್ಡರ್ ಮನ್ಪೊಲಿ ಉಂಡು ಕ್ರಿಸ್ಟಲ್ ರೋಸ್ ಕ್ವಾರ್ಟ್ಸ್ ಸ್ಟೋನ್ ಓಕೆ ಅಂಚ ಬಕ್ಕೊಂಜಿ ಹೆಚ್ಚಿನಕ್ಲೆಗ್ ಒಂಜಿ ಸ್ನೀಸಿಂಗ್ ಪ್ರಾಬ್ಲಮ್ ಸೈನಸ್ ಪ್ರಾಬ್ಲಮ್ ಇಂಚ ಪುರಪುಂಡದ ಐಕ್ಲ ಹೀಲಿಂಗ್ ಕೊಡುಂಡು ಸೈನಸ್ ಪಂಡದ ಅದ ಹೆಚ್ಚಿನಕ್ಲೆಗ್ ಒಂಜಿ ಸೈಡ್ ಫುಲ್ ಕೆನ್ನಿ ಸೈಡಿಪ್ಪುಂಡು ಮೈಗ್ರೇನ್ ಪುರ ಒಂದು ಈ ಹೀಲಿಂಗ್ ಕೊಡು ಮಸ್ತ್ ಹೆಲ್ಪ್ ಆಪುಂಡು ಅವು ದಾದಂದು ಪನ್ನಗ 18001224 ತುಲೆ ಮುಲ್ಪ ಸ್ಕ್ರೀನ್ ನಡ್ಲ ಪಾಡುವೆ ಐಕ್ ಬಕ್ಕೊಂಜಿ ಹೆಚ್ಚಿನಕ್ಲೆ ಶೀತಾನ ಒಂಜಿ ಟಾನ್ಸಿಲ್ ಆಪುಂಡು ಕೆಕ್ಕಿಳು ಉಪ್ಪು ನೀರು ನಿಂಗೆಲ್ಲ ಕಷ್ಟ ಆಪುನು ನುಪ್ಪು ನಿಂಗೆಲ್ಲ ಕಷ್ಟ ಆಪುನು ಅಕ್ಲೆಗ್ ಟಾನ್ಸಿಲ್ ದ ರಿಮೂವ್ ಹೀಲಿಂಗ್ ಕೊಡು 80134994 ಓಕೆ ಬಕ್ಕೊಂಜಿ ಹೆಚ್ಚಿನಕ್ಲೆಗ್ ಮೂಂಕುಡು ಜತೊಂದೆಪ್ಪುಂಡು ಏತು ಮಂತನಲ್ಲ ಮರ್ದು ಮಂತನಲ್ಲ ಪೋಪುಜಿ ರನ್ನಿ ನೋಸ್ ಮೂಂಕುಡು ಸುರಲ ಜತೊಂದೆಪ್ಪುಂಡು ಅಂಚಿನಕ್ಲೆಗ್ ಹೀಲಿಂಗ್ ಕೊಡು ನಂಬರ್ 518991 ಉಂದೆನ್ ಪಾಡ್ತುಲೆ ನಿಕ್ಲೆ ಚೇಂಜಸ್ ಬತ್ತನ ಖಂಡಿತವಾಗ್ಲ ಫೀಡ್ಬ್ಯಾಕ್ ಒಂಜಿ ಕೊರ್ರೆ ಮದಪೊಚ್ಚಿ ಓಕೆ ಅಂಚ ಫೀಡ್ಬ್ಯಾಕ್ ಕೊರ್ರೆ ಮದಪೊಚ್ಚಿ ಬಣ್ಣ ಒಂಜಿ ನೆನಪಂಡು ಅವೇನೆ ಅನ್ ಪಂತಿನಿಜ್ಜೆ ಎಂಕ್ ನೆನಪುಲ ಒಪ್ಪುಜಿ ಮೇನ್ ಪಂಡ ಎನ್ನೊಂಜಿ ಕ್ಲೈಂಟ್ ಅರ್ನ ಕಣ್ಣನಿಗೆ 24 hours ಎಲ್ಲ ಮೊಬೈಲ್ ಅಡಿಕ್ಷನ್ ಬರೀಟಿ ಜೆತ್ತನಲ್ಲ ಮೊಬೈಲ್ ಕುಟ್ಟೋದು ಕೊಲ್ಲುನ್ಗೆ ಅಂಚಿನ ವಿಪರೀತ ಮೊಬೈಲ್ ಅಡಿಕ್ಷನ್ಗೆ ಅಂಚಿನ ಅವರಿಗೆ 24 hours ಲೈತಿಕ್ಕದನ್ನು ಕನ್ನಡ ಪಾತೇನು ತುಲೆ ಮುಲ್ಪ ಏನು ಸ್ಕ್ರೀನ್ ಶಾಟ್ ಪಾಡ್ವೇನು ಯಾನ ಹಿಡ್ದಕ್ಕೆ ಕೇಂಡೆ ಅದು ಮೊದಲು ಕುಡಂಜಿ ಸ್ವಿಚ್ ಹೊಡ್ಗದ ಅದಕ್ಕೆ ಬತ್ತಿರಾರು ಪಿರೊಂಜಿ ಅರೆ ರಿಸಲ್ಟ್ ಬತ್ತಿವಕ್ಕ ಅಪ್ಪಗ ಏನ್ ಮಾಡ್ದೆ ಮೊನ್ನೆ ಒಂದು ನಿಮ್ಮ ಗಂಡನದೊಂದು ಕೇಳಿದ್ರಲ್ಲ ಅದೆಂತ ಅದು ಮರುದಿವ್ಸನೆ ಸರಿಯಾಗಿದೆ ಪನ್ಪಿರ ಅಪ್ಪಗ ಯಾನ್ ಮಾತ್ರೆಗಳು ಒಂಜಿ ಪನ್ಪಿನಿ ಏರ್ ಕಾಸು ಕೊಡ್ದು ಚಾರ್ಜ್ ಕೊಡ್ದು ಕಲ್ದಾರ್ದಿಲ್ಲ ಒಂಜಿ ಪನ್ಪಿನಿ ಅನ್ನ ದಯಮಂತದ ನಿಕ್ಲೆ ರಿಸಲ್ಟ್ ಬೈದಿನ ಫೀಡ್ಬ್ಯಾಕ್ ನೊಂಜಿ ಕೊರ್ಲೆ ದಾಗ್ ಫೀಡ್ಬ್ಯಾಕ್ ಏನೋ ಪನ್ನಗೆ ಎತೋ ಜನ ಕಾಸು ಕೊಡ್ದು ಕಲ್ತಿನಕುಲು ಮೇಡಮ್ ಎಂಕ್ಲೆ ರಿಸಲ್ಟ್ ಬೈಜಿ ಒಂಜಿ ದಿನ 2 ದಿನ 3 ದಿನ ಕೌಂಟ್ ಮಂತ ನುಪ್ಪಿರತ ಅಪ್ಪಗ ನಿಕ್ಲೆಗ್ ರಿಸಲ್ಟ್ ಎಂಚ ಬೈದಿನ ಮೊಕ್ಲ ದಯ ಬರ್ಪುಜಿ ಐಕ್ ಪಾಸಿಟಿವ್ ಥಾಟ್ಸ್ ಬರ್ರೆಗೋಸ್ಕರ ಯಾನು ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ದೇತೋನು ಐಕೋಸ್ಕರ ಏರೆಗ್ ಮಾತ ಎಂಡ ಏತ್ ದಿನದ ಬಕ್ಕ ರಿಸಲ್ಟ್ ಬೈದಿನ ಏತ್ ದಿನ ತಾಗಂಡು ವಾ ವಿಷಯ ಗುದೇತೋ ನಿತ್ತಾರೆ ದಯಮಂತದೊಂಜಿ ವಾಟ್ಸಪ್ ಇಡ್ಲ ನಿಕ್ಲ ಫೀಡ್ಬ್ಯಾಕ್ ಶೇರ್ ಮನ್ಪೊಲಿ ಅತ್ತನಾಂಡ ಕಮೆಂಟ್ ಬಾಕ್ಸ್ ಇಡ್ಲ ನಿಕ್ಲೆಗ್ ಫೀಡ್ಬ್ಯಾಕ್ ನಿ ಶೇರ್ ಮನ್ಪೊಲಿ ಓಕೆ ಸೊ ಐಡ್ದ ಕೈ ನೀತ ಒಂಜಿ ಗುಡ್ ನ್ಯೂಸ್ ದಾದಂತ ಪನ್ನಗ ಎನ್ನ ಬಾಬನ ದಿನನೇ ಎನ್ನ ಇಲ್ಲಗೊಂಜಿ ಶೋಕದೊಂಜಿ ಇನ್ನು ಕಿಂಗಿ ಬರೋದುಂಡು ಅವು ಹಾಕಿನ್ನಿ ದಾದ ಪುರ ಬಂದದು ಎನ್ನ ಒಂಜ ರೀಲ್ಸ್ ಇಡ್ ಬರ್ಪುಂಡು ಓಕೆ ಬೊಕ ಬ್ಲಾಗ್ ಮನ್ಪರೆ ಎಲ್ಲಿಯ ಕಂಟೆಂಟ್ ಅದ ಅವೇನ್ ಬ್ಲಾಗ್ ಮನ್ಪುಜಾನ ರೀಲ್ಸ್ ಇಡ್ ಬರ್ಪುಂಡು ತೂಲೆ ಮಸ್ತ್ ಖುಷಿ ಅವನು ಎಂಕ್ ಮಸ್ತ್ ಖುಷಿ ಹ್ಯಾಪಿನೆಸ್ ಟಚ್ ವುಡ್ ಒನ್ಸ್ ಅಗೇನ್ ಅಂಚ ಅವು ಪಣ್ಣದ ನಿಕುಲು ರೀಲ್ಸ್ ಇಡ್ ತೂಲೆ ಓಕೆ ಇನ್ಸ್ಟಾಗ್ರಾಮ್ ಅಲ್ಲ ಪಾಡು ಅವೇ ಟೈಪ್ ಯೂಟ್ಯೂಬ್ ದ ರೀಲ್ಸ್ ಇಡ್ಲೊಪ್ಪುನು ತೂಲೆ ದಾದ ಪಣ್ಣದ ಮಸ್ತ್ ಖುಷಿ ಅವನು ಅಂಚನೆ ಮಾತ್ರೆಗಳ ಎಡ್ಡೆನೆ ಬಯಸಲೆ ಖಂಡಿತವಾಗ್ಲ ನಿಕ್ಲೆಗಿಲ್ಲ ಎಡ್ಡೆನೆ ಹಾಕೊಂಡು ಏರನ್ನ ಮಿತ್ತಲ ನಿಕ್ಲೆ ದಾದ ಅನ್ಯ ಮಂತನಲ್ಲ ಅವೇನು ಫಗಿವ್ ಮಂತ್ಲಿ ಅವೇನು ಮರತು ಬುಡ್ಲೆ ಅಕುಲ್ ಮಂತಿನ ಕರ್ಮ ಅಕುಲ್ ತಿನ್ಪೆರೆಗೆ ತರಕ ಮೈತಿನ ನೀರು ಕಾರಿಗೆ ಜಪ್ಪುವನಿಗೆ ಅವೇ ಟೈಪ್ ನಿಕ್ಲು ಏರ್ನಲ ಬಗ್ಗೆ ಒಂಜಿ ದ್ವೇಷ ಅಸೂಯೆ ಪುರ ಮನ್ಪೊಚ್ಚಿ ಅಕುಲ್ ಮಂತಿನ ಕರ್ಮ ಅಕ್ಲೆ ತಿಕ್ಕುಡು ಯೂನಿವರ್ಸದ ಮಿತ್ತು ಸರೆಂಡರ್ ಮಂತ್ ಬುಡ್ಲೆ
ಖಂಡಿತವಾದ್ಲ ನಿಕ್ಕುಲ್ಲ ಒಳ್ತುರ್ ದೋಡೆ ಮಟ್ಟ ಗ್ರೋತ್ ಆಪರ್ ಮನಸ್ಸು ದ್ವೇಷದಿಂದ ಖಂಡಿತವಾದ್ಲ ಮ್ಯಾನಿಫೆಸ್ಟೇಷನ್ ಟೆಕ್ನಿಕ್ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡು ಅಕ್ಲಿಗೆ ರಿಸಲ್ಟ್ ಬಪ್ಪು ದಯಪಣ್ಣ ಅಕ್ಲ ಮನಸ್ಸು ಒಂಥರ ದ್ವೇಷ ಪ್ರತಿಕಾರ ಇಂಚು ಪುರ ಭಾವನೆ ರಿಸಲ್ಟ್ ಅಂತ ಲೇಟ್ ಉಪ್ಪು ನಂಚ ಸೊ ಮಾತಿರಗ್ಲು ಎಡ್ಡೆಯರ್ನೇ ಬಯಸಲಿ ಓಕೆ ಸೊ ವಿಡಿಯೋ ಇಡಗೆ ಹೆಣ್ಣು ಅಂತಂದ್ರೆ ಏನ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದಾರೆ ಅಕ್ಲೆ ಮಾತಿರಗ್ಲೇನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚನೆ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್